ಅಂಚೆ ನಾನು ಡಿಸೆಂಬರ್ ದುಬೈ ಬರೋದಿಲ್ಲ ಫಸ್ಟ್ ವೀಕ್ಗೆ ಡೇಟ್ ಬೇಕಾ ಅನ್ಕೊಂಡು ನ್ಯಾಪ್ ಬಂದು ఒక ಪ್ಲೇಸ್ ಅಂತ ದುಬೈ ಮೀಟಪ್ ಉಂಡು ಏರ್ ಮತ್ತೆ ನಮ್ಮ ದುಬೈದ ಸಬ್ಸ್ಕ್ರೈಬರ್ ಇಲ್ಲರು ನಮ್ಮ ದುಬೈ ದಿಕ್ಕಿಗ ಮಜಾ ಬಂದು ದುಬೈ ದಿಕ್ಕಿಗ ಅಂದು ಬೇಗ ಬರೋದಿಲ್ಲ ದುಬೈಗೆ ನಮ್ಮ ನೆಕ್ಸ್ಟ್ ಮಂತ್ ಫಸ್ಟ್ ವೀಕ್ ಬರೋದಿಲ್ಲ ಡಿಸೆಂಬರ್ ದುಬೈಗೆ ಮೇಲೆ ತಿಕ್ವೇರು ಅರ್ಧ ತಾರ ಇದೆ ಚಾಕ್ಲೇಟ್ ಕೊರ್ಲಿ ಬೌಂಟಿ ಕೆಲವೇರ್ನ ಸೊಂಟ ಮತ್ತೆ ಪೋರ್ತೀನಿ ಗೊಬ್ಬರ ಬರಂದಿದ್ದೇರು ಸಟ್ರೆ ದಾದ ವಿಷಯ ದಾಲಜ್ಜು ಮಾರ ಆಯ್ನದ್ ಮಿತ್ತು ಬೋಲಿ ಇತಿನಗಳು ಪೂರಣಿಗೆಲ್ಲ ಗಂಟೆನ ಬೊಟ್ಟಾಡು ಅದೇರು ಫೋನ್ ಉಂಟು ಮಿಸ್ಟರ್ ಧನುಷ್ ಮಲ್ಲ ಇನ್ನು ಬೌಲಿಂಗ್ ಬಾರಿ ಸೋಗ್ದ ಪಾಡ್ತೀರಿ ಅಲ್ಲಿ ಸೆಲ್ಫಿ ತಂದು ಒಂಜಿ ಕಡಪರಂಡರಿಗೆ ಆಪಿನವರಿಗೆ ಹಲೋ ಓನರ್ ರೇಂಜರ್ ಕ್ರಿಕೆಟರ್ಸ್ ತೂಪರ್ ಜರ್ಸಿ ವರ್ಪುನ್ ಬೆತ್ತ ವರ್ಪುನ್ ಕಮಲ್ ಉದಯನ ಇನ್ನು 0 ರನ್ ಹಾಕಿನ ಕಿರಿಗೆ ಮಸ್ತ್ ಮಕ್ಕರ್ ಮಂತಿರು ಉದಯನ ರಿವೆಂಜ್ ಪುಡಿ ಎಲ್ಲ ಬೌಲ್ಡ್ ಕ್ರಿಕೆಟ್ ಉಂಟು ಅದು ನಮ್ಮ ತೂಪ ಒಂದು ಚಾನಲ್ ಉಂಟಿದ್ದೆ ಪಿರಂಜಿ ಲಾಂಚ್ ಒಂದೊಂದು ಬೋಟ್ ಒಂಜದನ್ಕ ಜೊತೆ ಪೋಯಿ ತಿರ್ಗಡೆ ಪೋಯಿ ಅವು ಡೈಲಾಗ್ ಬಂದು ಶಿವಮೊಗ್ಗ ಮಲ್ಪೋಡು ಮುಖ್ಯ ಅತಿಥಿ ಆಗಿರುವ ನಾರಾಯಣ ಶೆಟ್ಟಿ ಶಿವಮೊಗ್ಗ ಎಂಕಲಿತ ಬೋಟ್ ಮಿತ್ತರೊಂದಿಲ್ಲ ಮೀನ್ ಪತ್ತಾರೆ ಕೇಕ್ ಕೊತ್ತ ಮೊದಲೇ ಮೀನಿಗೆ ಮೀನು ಬಾಡ್ರೆ ಕೇಕ್ ಅವು ವೆಜ್ಜಿಗೆ ಮೀನು ಅಂಚೆ ಕೇಕ್ ಬರ್ತಂದು ಬರ್ತೇನೆ ಸೊ ಶಿವಮೊಗ್ಗ ನಮ್ಮ ಯಾವ ಮ್ಯಾರ ಅಲ್ಲಿ ಕಡಪುರ್ನ ಯಾವ ಫೋಟೋ ಯಾವ ವೈಫೈ ಗುರುಚಿ ಕೆಟ್ಟಿ ಸಾಮಾನು ನೀವು ಕೊಡುತ್ತೆ ಕೊಕ್ಕ ಉಣ್ಣಲ್ಲ ಕೊಕ್ಕ ಮುಚ್ಚಿದ್ದೇರು ಬಾಯ್ ಮುಚ್ಚಿದ್ರು ತಪ್ಪೆ ಹಾಪನಂದು ಕೊಕ್ಕ ತಿಂದ ರೆಡಿ ಉಣ್ಣುದು ಅದೇ ನಮ್ಮ ಕಮಲದೇರು ಬರ್ತೀರ ಕಮಲದೇರು ಪಂಚವಣಿ ಗೊತ್ತು ಜಾಗ ಅಂಚನ ಉಪ್ಪಡ ಮಾತು ಸುಮ್ಮನೆ ಏರಿಯಾ ಕಾರ್ಡ್ ಶಿವಮೊಗ್ಗ ನಮ್ಮ ಕುಡ್ಲ ಕುಸಾಲ್ ತಂಡದ ಫೋಟೋಗ್ರಾಫರ್ ಆದ್ರೆ ನಂದು ಮರಣ
ಶೆಟ್ಟಿ ಶೆಟ್ಟಿ Parrecha. ನಮಸ್ಕಾರ ನಮಸ್ಕಾರ ಎಂಕ್ಲು ಇನ್ನೊಂದು ನಮ್ಮ ಕ್ರಿಕೆಟ್ ಟೀಮ್ದ ಮಲ್ಲ ಅನ್ನೇರು ಸತೀಶ್ ಅಣ್ಣ ಜೋಕಲ್ನ ಒಂಜಿ ಬರ್ಡೇ ಫಸ್ಟ್ ಇಯರ್ ಬರ್ಡೇ ಟ್ವಿನ್ ಟ್ವಿನ್ ಜೋಕಲ್ನ ಬರ್ತಾರೆ ಬಣ್ಣ ಎಂಕ್ಲ ಟ್ವಿನ್ ಅಂಚೆ ಎಂಕಲ್ ಇನ್ವೈಟ್ ಮಾಡ್ತಾರೆ ಅಂಚೆ ಎಂಕಲ್ ಬೈದ ಮಾತಮ್ಮ ಉಳ್ಳೆ ಸೇರ್ದೇವೆ ಲಾಸ್ಟ್ ಮುಟ್ಟ ಒಂಜಿ ವಿಡಿಯೋ ಉಳ್ಳೆ ಫೋಟೋಗ್ರಾಫರ್ ಬಾರಿ ಕಂಡಪಟ್ಟ ಪೂರೊಂದು ಬರದೆ ಎತ್ತೊಂದುಲ್ಲೆ ಮಾರೆ apa dalam ini Laila mata lu jangan call balik ya Jatra, telipiletta. On video. ಬೊಲ್ಲು ಬೊಲ್ದು ಅದು ಮೀಸೆ ಒಂದು ದಪ್ಪ ಬರ್ತದು ಚಟ್ರಗೊಂಡು ಬಿರೋನಿ ಮದುವೆ ಅನ್ಪಲ್ಲಿ ಅಂತ ಹೇಳಿದ್ರೆ ಅಂತ ಹೇಳು ಚಟ್ರನ ಬಡದಿಗೆ ಬಂದಿತ್ತು ಬೆಟ್ಟು ಬೋರು ಚಟ್ರಗೊಂಡು ಬಿರೋನಿ ಮದುವೆ ಅನ್ಪಲ್ಲಿ ತೆಲಿಕೆದಿಲ್ಲಿಗೆ ಈ ಮಾರೆ ಈ ದುಬೈ ಬೈದಿನಿ ತಿಂಡಂದೇ ಬೈದಿನಿ ಅಂದ ಮಾರು ಸತ್ಯ ತುಲೆ ಒಂಜಿ ಬಟ್ಟೆ ಹೇಳುದು ಅದು ಓದ್ ಯಾವಾರ ನಮ್ಮ ಮಾರ ಕಮಲ ದೇರಲ್ಲ ಒಳ್ಳೆ
ಗಿಡ ಹಾಕದುಂಡು ಹಾ ದಿಗಲೆ ಓದುಪ್ಪು ನೀ ದಿಗಲ್ ನಡಿ ನಾನು ಹೆಂಗೆ ಹಾಕಿದ್ ನೀಡಿ ಅಯ್ಯೋ ಮಲ್ಲ ಪೋಕ್ರಿ ಮೈ ಅಜ್ವನ ದೀಪಸ್ ಅಜ್ವನ ಬೆಸ್ತಿಯ ತೂವರೆ ಮಾತ್ರ ಎಟ್ಟೆ ఆయన ಉಪ್ಪುನಾಗಲೇ ಗೊತ್ತ ఆయన ದಾದ ಬಂಗಂದು ಎಂಗಿನ ಪೋಕ್